ನಮ್ಮ ಸಬ್ಸ್ಕ್ರೈಬರೇ ಪಾಡ್ದಿನ ಕ್ವೆಶನ್ ಸೊ weight gain ಗೆ ದಾದಪುರ ಮಲ್ಪೊಲಿ ಪನ್ಪಿನೇನೆ ಇನ್ನಿತ ವಿಡಿಯೋನೆ ಮನ್ಪೆ. ಹಲೋ ಬಟ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಈವ್ನಿಂಗ್ ಮಾತಿರೆಗ್ಲ ಇಂದ ತಮ್ನೆಲ್ ತುದು ಗೊತ್ತಾದಿಪ್ಪು ನಿಕ್ಲೆ ಗಿನಿ ಒಂಜಿ ಇನ್ಫಾರ್ಮೇಟಿವ್ ವಿಡಿಯೋನೆ ಅನ್ಮೂಲ್ ಮಲ್ತೊಂದರ್ಲೆ. ನಮ್ಮ ಸಬ್ಸ್ಕ್ರೈಬರ್ ಪಾಡ್ದಿನೇ ಕ್ವೆಶನ್ weight gain ಗೆ ದಾದ ಮಾತ ಮಲ್ಪೊಲಿ ಎಂಚ weight ಅನ್ನು ಇನ್ಕ್ರೀಸ್ ಮನ್ಪೊಲಿ ಪಂದ್ ಕೇಂದೇರೆ. ಸೊ ಅರೆಗೋಸ್ಕರ ಅಂಚನೆ ಏರ್ ಮಾತ ಸಪುರ ಒಲ್ಲಾರ್ತಲೆ ಹಾಕ್ಲೆಗ್ಲ ಈ ವಿಡಿಯೋ ಯೂಸ್ ಆಪುಂಡು. ಅದರ್ವೈಸ್ ಎರೆಗ್ ಮಾತ ಒಂದು ವಿಡಿಯೋ ಬೋರ್ ಆಪುಂಡು ಅಕುಲು ಸ್ಕಿಪ್ ಮನ್ಪೊಲಿ ಯಾನು ಇಂಚನೆ ಪನ್ನೊಂದಿಲ್ಲ. ಸೊ ಒಂದು ಎರೆಗ್ ನೀಡ್ ಉಂಡು ಅಕ್ಲೆ ಕಡಪುಡ್ಲೆ ನಿಕಲ್ನ ಫ್ಯಾಮಿಲಿ ಡೇರಡ್ಡಲ ಸಪುರ ಬರ ಇತ್ತೆರಡ ಅಕ್ಲೆಗ್ ಈ ವಿಡಿಯೋನ ಶೇರ್ ಮನ್ಪೊಲಿ. ಸೊ ಆತೇನು ಮಾತ್ರ ನಾನು ಪನ್ನೊಲಿ ಆತೆ. ಸೊ ಇನ್ನದ ವಿಡಿಯೋನು ತುವೋಡ್ದುಂಬು ನಿಕಲು ನಮ್ಮ ಚಾನಲ್ಗೆ ಹೊಸತ್ ಏರ್ಲ ನಮ್ಮ ಚಾನಲ್ ಏರ್ಲ ಹೊಸತ್ತು ಅಂತಾರಡ ನಿಕಲು ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಅಂಚನೆ ನಮ್ಮ ವಿಡಿಯೋನ ಏನಾಯ್ತು ಶೇರ್ ಮಾಡ್ಲೆ ಅಂಚನೆ ನಮ್ಮಡ ಪಾತೆರೊಡಿತ್ತಂಡ ಕಮೆಂಟ್ಲ ಮಾಡ್ಲೆ. ಇದೇನು ಮನೊಂದು ಇಂಥ ವಿಡಿಯೋ నుంచి ಸ್ಟಾರ್ಟ್ ಮಾಡ್ಪುಗ. ಒಂದು ಟೀನೇಜ್ ದಾಖಲೆಗಳ ಅಪ್ಲೈ ಆಪುಂಡು ಏರ್ ಮಾತ ಸಪುರ ಒಪ್ಪಿರ್ತಲೆ ಅಕ್ಲೆಗ್ಲ ಈ ಒಂಜಿ ಟಿಪ್ಸ್ ಆಪುಂಡು ಅಂಚನೆ ಜೋಕುಲೆಗ್ಲ ಆಪುಂಡು. ಜೋಕುಲಿ ಏರ್ ಪುರ ಸಪುರಲ್ಲೇರು ಅಕ್ಲೆಗೆ ಪನ್ಪೆ ನೆಟ್ ಓಪುರ ದೆತೊನೊಲಿ ಓಪುರ ದೆತೊನರೆ ಬಲ್ಲಿ ಪಂದೆ ಅನ್ ಪನ್ಪೆ. ಸೊ ನಾರ್ಮಲ್ ಅದು ಒವ್ಲ ಎಕ್ಸ್ಟ್ರಾ ಎಜ್ಜಿ ಗೈಸ್, ಓಲ ಎಕ್ಸ್ಟ್ರಾ ಎಜ್ಜಿ ನಮ್ಮ ಡೈಲಿ ಲೈಫ್ ಯೂಸ್ ಮಂಚಿನೇ ಕೆಲವು ಮಾತ ವಸ್ತುಲುಲ್ಲ ಅವೇನೇ ನಿಕ್ಲೆಗೆ ಅನ್ ಪಂತೀನಿ ಡೈಲಿ ಲೈಫ್ ನಿಕುಲ್ ಅವೇನ ಫಾಲೋ ಮಲ್ತೊಂದಿತ್ತಾರ ಆಂಡ್. ಸೊ ನಿಕುಲ್ ಒಂಜಿ ಡಿಟರ್ಮಿನೇಷನ್ ಪಂಡ ಒಂಜಿ ಡಿಸೈಡ್ ಮಂತೊನೋಡು. ಸೊ ಎಂಕಲ್ ಮಲ್ಪು ಅನೆ ಏನ್ ಪಂದೆ ಅದಾಗ ಹೆಲ್ದಿ ಆದ್ಲಪ್ಪಲಿ ಅಂಚನೆ ಏತ್ ಬೋರ್ಡ್ ಆತು ವೆಯ್ಟ್ ಮ್ಯಾನೇಜ್ಮೆಂಟ್ ನಿಕ್ಲೆಗೆ ಮಲ್ಪೊಲಿ. ನಾನು ಜಾಸ್ತಿ ರಾಮಾಯಣ ಪಾತ್ರೆ ಪೋಪುಜಿ ನಿಕ್ಲೆಗೆ ಫಸ್ಟ್ ಟಿಪ್ ಪನ್ಪೆ ಪರ್ಂದ್. ಸೊ ಪರ್ಂದ್ ಉಂಡತೆ ಅವೇನ ನಿಕುಲು ದಿನೊಟ್ಟು ಸೊ ಮೂಜಿ ಸತಿ ತಿನ್ನೋಡು ಐತೊಟ್ಟುಗು ನಲ್ಲ ಒಂದು ಎಕ್ಸ್ಟ್ರಾ ಕ್ಯಾಲರೀಸ್ ಪೂರ ಬೋಡಿತ್ತಂಡ ನಿಕುಲು ಅವೇನು ಪರ್ಂದ್ ಒಂಜಿ ಮೂಜಿ ಪರ್ಂದ್ ತಿಂದಾಯ್ಬಕ್ಕ ಮಿಲ್ಕ್ ಬರೋಡು ಅಂಚೆನೆ ಆ ದಿನನೇ ಒಂಜ ಮಿಲ್ಕ್ ಬರೋಡು ಒಂಜ ಕರ್ಡ್ ದೆತೊನೋಡು. ಸೊ ನೆಟ್ ರೆಡ್ ಇಟ್ಲ ಫ್ಯಾಟ್ ಜಾಸ್ತಿ ಉಂಡು ಅದಕ್ಕೋಸ್ಕರನೇ ಪರ್ಂದ್ ಒಂಜಿ ದಿನ ತಿಂದರಡ ಆಯ್ತೊಟ್ಟುಗು ಪೇರಿಜಿಂದ ಕೊಜೆಪನ್ ನಿಕುಲು ದೆತೊನೋಡಿ. ಸೊ ಕೂಡ ಎಕ್ಸ್ಟ್ರಾ ಕ್ಯಾಲರೀಸ್ ನಿಕ್ಲೆ ಬೋಡಿತ್ತಂಡ ನಿಕ್ಲೆಗೆ ಒಂಜಿ ಮಿಲ್ಕ್ ಶೇಕ್ ಮಲ್ತೊನೊಲಿ ಪರ್ಂದ್ ಪೇರ್ ಒಂಜಿ ರೆಡ್ ಬಾದಾಮ್ ಅಂಚನೆ ನಟ್ಸ್ ಅಂಚನೆ ವಾಲ್ನಟ್ ಪಿಸ್ತಾ. ಸೊ ಇಂಚಿನೇನು ಪೂರ ಪಾಡ್ದು ನಿಕ್ಲೆಗೆ ಒಂಜಿ ಮಿಲ್ಕ್ ಶೇಕ್ಲ ಪರೋಲಿ. ಸೊ ಫಸ್ಟ್ ಟಿಪ್ ಉಂದೇ ನಿಕ್ಲೆ ಜೋಕ್ಲೆಗ್ಲ ಕೊರೋಲಿ. ಸೊ ಕಫ ಪೂರ ಆಪುಣಂದಿತ್ತಂಡ ವೀಕ್ಲಿ 2 ಸತಿ ಕೊರ್ಲೆ ಯಾವು ಡೈಲಿ ಬರ್ಚಿ ಜೋಕ್ಲೆಗ ಅಂಡ ಮಾತ್ರ ಅವೇ ಪುಂಜೋಕ್ಲೆಗ್ ಪುಂಜೋಲೆಗ್. ಸೊ ಏರ್ ಮಾತ ಸಪುರ ಉಪ್ಪು ಬರ್ತಲೆ ಅಕ್ಲು ದಿನೋಲ ಒಂದಿನ ದೆತನೋಡು ಒಂದು ನಿಕಲ್ನ ಡೈಲಿ ಲೈಫ್ ಬಿಟ್ಟು ಆ್ಯಡ್ ಮಾಡ್ತೊನ್ಲೆ. ಅಂಚನೆ ಸೆಕೆಂಡ್ ಒನ್ ಬಾಯ್ಲ್ಡ್ ರೈಸ್. ಸೊ ವೈಟ್ ರೈಸ್ ಹಿಡ್ದು ಬಾಯ್ಲ್ಡ್ ರೈಸ್ ಎಡ್ಡೆ. ಸೊ ಬಾಯ್ಲ್ಡ್ ರೈಸ್ ಏರ್ ಮಾತ ವೈಟ್ ರೈಸ್ ಅನ್ನೋದೆಲ್ಲರೂ ಎಡ್ಡೆ ಬಟ್ ಬಾಯ್ಲ್ಡ್ ರೈಸ್ ಇಡ್ತಿನಾತ್ ನ್ಯೂಟ್ರಿಷನ್ಸ್ ಫೈಬರ್ ಪೂರ ನಿಕ್ಲೆಗ್ ವೈಟ್ ರೈಸ್ ಹಿಡ್ ತಿಕ್ಕುಜಿ. ಸೊ ವೈಟ್ ರೈಸನ್ನ ಒಂದು ಯೂಸ್ ಮಾಡ್ತೊಂತಾಡ ಒಂಚೂರು ಬರಿಕದಿಲೆ ಬಾಯ್ಲ್ಡ್ ರೈಸನ್ನು ಯೂಸ್ ಮಾಡ್ಲಿ. ಬಾಯ್ಲ್ಡ್ ರೈಸನ್ನು ಜಾಸ್ತಿ ತಿಂದ್ರೆ ಸ್ಟಾರ್ಟ್ ಮಾಡ್ಲಿ. ಅಂಚೆನೆ ಮೂಜಿನೆತ್ತಾದ ನಿಕುಲು ಈ ಬಿತ್ತುಲ್ ಮಾತೊಪ್ಪ ಲತಂಡೆ ಬಿತ್ತು ಬೊಕ್ಕ ರಾಜ್ಮಾ ಬೆಸ್ಟ್ ನಿಕ್ಲೆಗೆ. ಸೊ ಐತ ಪೂರ ನಿಕ್ಲೆಗೆ ಇಂಚನೆ ಜಾಸ್ತಿ ಅದು ಬಾಯ್ಲ್ ಮಲ್ತದ್ದು ತಿಂದ್ರೆ ಆಯ್ಜಿಟಲ್ಲ ನಿಕುಲ್ ಐತ ರೆಸಿಪೀಸ್ ಪೂರ ಮಲ್ತೊಂಡೆ ನಿಕ್ಲೆಗೆ ಗೊತ್ತು ಪಂಡತೆ ನಾರ್ಮಲ್ ಅದು ಎಂಚ ಮಲ್ಪೊಂದು ಬಂದು ಈ ಬಿತ್ತಲೇಡ್ ಪನ್ಪೆ ಲತಾಂಡೆ ಬಿತ್ತು ಅಂಚನೆ ರಾಜ್ಮಾ ಅಂಚನೆ ಬೊಕ್ಕ ಬಟಾಣಿ ಇಂಚಿನ ಪೂರ ಕೆಲವು ಬಿತ್ತಲೇನು ಪೂರ ನಿಕಲ್ನ ಡೈಲಿ ಲೈಫ್ ಡೈಲಿ ಪನ್ಪಿನಿ ಡೈಲಿ ನಿಕುಲು ಒಂದೇನು ದೆತೊನೊಂದು ಪೊಡ್ನೇನು ದೆತೊನ್ ನೆಡ್ದು ವೆಯ್ಟ್ ಗೇನ್ ಜಾಸ್ತಿ ಆಪುಂಡು ಗೈಸ್. ಸೊ ಬಿತ್ತಲೇನು ಮಾತ ನಿಕಲ್ನ ನಾನು ಕಜಿಪುಲೇಡು ಪೂರ ಆ್ಯಡ್ ಮಾಡ್ತೊನ್ನೆ. ಫೋರ್ತ್ ಒನ್ ಚೆನ್ನ ಪಂಡ ಒಂಜಿ ಬೊಲ್ದು ಕಾಬೂಲ್ ಕಡ್ಲೆ ಪನ್ಪೆತೊಲ್ಲೆ ನಮ್ಮ ಕಾಬೂಲ್ ಕಡ್ಲೆನ ನೀರಿಡು ಪಾಡ್ದು ನೆಕ್ಸ್ಟ್ ಡೇ ಕಜಿ ಪುಲಾವು ಇಜಿಂದ ಆಯ್ಕೊಂತೆ ಒಂಚೂರು ದದನ್ ಪುರ ಬೆಲ್ಲ ಪೂರ ಪಾಡ್ದು ಉಪ್ಪು ಕರಿ ಮಲ್ಪೋತಲೆ ಅಂಚ ಮಲ್ತು ತಿಂದಾಡಲ್ಲ ಬೆಸ್ಟ್ ಚೆನ್ನ. ಅವು ಮಾತ್ರ ನಿಕಲ್ನ ವೇಟ್ ಗೇನ್ಗೆ ಜಾಸ್ತಿ ಆಪು. ಒಂದೇನು ಜೋಕ್ಲೆಗ್ಲ ಕೊರ್ಲಿ ಒಂದು ಜೋಕ್ಲೆಗ್ಲ ಮಸ್ತ್ ಎಡ್ಡೆ ಇತ್ತೆ ನಿಕಲ್ ಇತ್ತೆ ಒಂದೇನು ಪೂರ ತಿನ್ಪಾರು. ವೆಯ್ಟ್ ಕಮ್ಮಿ ಇಪ್ಪುನಾಗ ನಮಗೆ ಎಂಚ ಟೆನ್ಷನ್ ಇಪ್ಪುನ ಅಂಚನೆ ವೆಯ್ಟ್ ಜಾಸ್ತಿ ಆಂಪೋಯ್ಲಕಲ್ಲ ಅವಳು ನಮಗೆ ಒಂಜಿ ಟೆನ್ಷನ್ ವೆಯ್ಟ್ ಒಂಜಿ ಬ್ಯಾಲೆನ್ಸ್ಡ್ ಆದಿಪ್ಪುಡು. ಸೊ ಅದಕ್ಕೋಸ್ಕರ ನಿಕಲು ಎಕ್ಸಸೈಸ್ ಮಲ್ಪೊಡೆ. ಸೊ ಎಕ್ಸಸೈಸ್ ನಿಕ್ಲೆ ನಾರ್ಮಲ್ ಅದು ಕಷ್ಟದ ಎಕ್ಸಸೈಸ್ ಹತ್ತೆ ಜಾಲ ಆಗಿನ ಪತ್ತನ ಬರೋ ಎಕ್ಸಸೈಸ್ ಹತ್ತೆ. ಸೊ ನಾರ್ಮಲ್ ಅದು ಯೋಗಾಸನ ಸೂರ್ಯ ನಮಸ್ಕಾರ ಒಂದೇನು ಒಂಜಿ ಈವ್ನಿಂಗ್ ದ ಪೊರ್ತುಗ ನಿಕಲು ಈತ್ ಮಾತ ಫುಡ್ ಒಂತೆ ತೊಂದಾಯ್ಬಕ್ಕ ನಿಕಲ್ನ ಒಂಜಿ ವೆಯ್ಟ್
ಒಂಜಿ ಬ್ಯಾಲೆನ್ಸ್ ಆದುಪ್ಪರೆ ಸೊ ಉಂದೇನು ಮಾತ ನಿಕುಲು ಮಲ್ಪೊಡು ಸೊ ಈ ಲಾಸ್ಟ್ ದನ್ ಮಾತ್ರ ಮತ ಬರೆ ಬೋಡ್ಜಿ ಇಟ್ ಕಮ್ಮಿ ಆನಾಗ ನಮಕ್ ಎಂಚ ಟೆನ್ಷನ್ ಉಪ್ಪುಂಡ ವೇಟ್ ಜಾಸ್ತಿ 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 ಆವೊಂಪುನಾಗಲ ನಮಕ್ ಟೆನ್ಷನ್ ಆಪುಂಡೆ ದಾಪಂಡ ಲೆಕ್ಕೊಡ್ ಜಾಸ್ತಿಲ ವೆಯ್ಟ್ ಆವರೆ ಬಲ್ಲಿ ನಮ್ಮ ಬಾಡಿಗೆ ಕೊಡ್ ಜಾಸ್ತಿ ವೆಯ್ಟ್ ಆಂಡ ಪಾದ ಪುರ ಬೇನಾರು ಶುರು ಆಪಿಂಡ ಪಂಡ ನಮ್ಮ ಪಾದಗ್ ನಮ್ಮ ಇಡೀ ಬಾಡಿಯೇ ಒಂಜಿ ದಾದ ವೆಯ್ಟ್ ಆದಿಪ್ಪುಂಡು ಸೊ ಅಂಚಾದ್ ಕೆಲವರ ಪಾದದ ಅಡಿ ಪುರ ಬೇನೆ ಲೆಕ್ಕರೆ ಪುರ ಸ್ಟಾರ್ಟ್ ಆಪುಂಡು ಸೊ ಐಕೋಸ್ಕರನೇ ಪನ್ಪಿನಿ ನಿಕಲ್ನ ವೆಯ್ಟ್ ಬ್ಯಾಲೆನ್ಸ್ ಆದುಪ್ಪುಂಡ ಈ ಮಾತೆಲ್ಲ ಮಲ್ತೊನ್ಲೆ ಸೊ ಒಂದು ನಿಕಲಿಗೆ ಯೂಸ್ ಆದುಪ್ಪುಂದೆನ್ವೆ ಜಾಸ್ತಿ ಆನ್ ಉದ್ದ ಒಯ್ಪುಜಿ ಸೊ ಈತೇನು ನಿಕಲ್ನ ಡೈಲಿ ಲೈಫ್ ಹಿಡಿದು ತೊನ್ಲೆ ಒಂದೇನು ಎರೆಗ್ ಮಾತ ನೀಡ್ ಉಂಡು ಹಕಲೆಗ್ ಈ ವಿಡಿಯೋನು ಶೇರ್ ಮನ್ಪಲೆ ಸೊ ಈತೇನು ಪನೊಂದು ಇಂಥ ಒಂಜಿ ವಿಡಿಯೋನು ಎಂಡ್ ಮನ್ಪೆ ಸೊ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪಲೆ ನಾನು ನೆಕ್ಸ್ಟ್ ಒಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ದಿಕ್ಕುವೆ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.